ಎಂದಾದ ಮಲ್ಪುನ್ ಮಾರೈತಿ ಯಾನ ಆರಾಮದ್ ಕುಲದೆ ನಿನ್ನನೇ ಇಲ್ಲಡು ಒಂಜಿ ರಾಶಿ ಕೆಲಸ ಬೂರ್ತು ಐತ ಬಗ್ಗೆ ದಾಲ ಗಮನ ಕೊರೊಚ್ಚಾ ಯಾಂದ ಕೊರೋಡು ಫಸ್ಟ್ ಆಫ್ ಆಲ್ ಅಪೂರದಾದತ್ತಿನಲ್ಲ ಇರ್ನನೆ ಕೆಲಸ ಇರೆ ಮನ್ಪುಲೆ ಇತ್ತೆ ತಾನೆ ಮಾರೆ ಎಕ್ಸಾಮ್ ಪೂರ ಮುಗಿದಿಯಾನೆ ನಾತಿಗೆ ಆರಾಮದ್ ಕುಲ್ದೆ ಮೇರೊಂಜಿ ನಡುಟು ಬರ್ಪುನು ಆ ಕೆಲಸ ಮಲ್ಪು ಒಂದು ಕೆಲಸ ಮಲ್ಪು ಅವು ಕೆಲಸ ಮಲ್ಪು ಒಂದು ಕೆಲಸ ಮಲ್ಪು ಒಂದು ವೇಪನ ಒಂದು ಪರಿಡಿ ದಿನ ಯಾನ್ ಏಪಲ ಕೆಲಸ ಮಲ್ಪಯೇ ಅಪೂರದಾದತ್ತಿನಲ್ಲ ಇರ್ನ ಕೆಲಸ ಹಾ ಮಲ್ಪುಚ್ಚಿ ಮಾರೈತಿ ಮಲ್ಪುಚ್ಚಿ ಅವು ಏತು ದಿನ ಈ ಇಂಚನೆ ಕುಲ್ವಾನ್ ಯಾಲ ದೂಪ್ಯಾವ ಎಲ್ಲೆ ಕಂಡನೆಲ್ಲ ಪೋಯ್ಬೇಕ ಪೂರ ಇಯ ಮಲ್ಪೋಡು ಶುರು ಮಂತಿರಪ್ಪ ದೀವಾ ದಾನೆ ಗುಣು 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 ಪಾತೆನು ಇಂದಲಕ್ಕೇನು ಜಂತೇನೆ ದನ ಮಲ್ಲೆಚ್ಚಿ ಈ ಬೇಲೆಲ್ಲ ಮನ್ಪುಚ್ಚಿ ದಾಲ ಮನ್ಪುಚ್ಚಿ ಎಲ್ಲೆ ಮಾಮಿ ಬತ್ತದ ಕೇನಡೆ ನಡ ದಾನಿಯೇ ಇನ್ನ ಮಗಲಿಗೆ ದಾಲ ಬೇಲೆ ಕಲ್ಪತಿಚೇರ ಅಂತ ಕೇನಾಗ ತೂಕ ಅವೇ ಇಂದ ತುಲ ನಿನ್ನ ಎಟ್ಟಿಗೆ ಪನ್ಪುನು ಇಡೀ ದಿನ ಪೊಕ್ಕಡೆ ಕುಲ್ಲು ನೆಕ್ಕ ಒಂಜಿ ಚೂರು ಬೇಲೆ ಮನ್ಪು ಬೇಲೆ ಕಲ್ಪು ಬೊಕ ಎಂಕಲ್ನ ಮರ್ಯಾದಿಲ್ಲ ಉರಿಪ ಮಾರೈತಿ ಇಲ್ಲದ ಬೇಲೆಗ್ಲ ಮರ್ಯಾದಿಗ್ಲ ಸಂಬಂಧನೇ ಇಚ್ಚಮ್ಮ ಅನ್ನಂದು ಸಂಬಂಧನೇ ಇಚ್ಚಂದೆ ಪಾತಿರೊಂದುಲೆ ತೇವೆರೆ ಮೂಲೊಂಜಿ ಕೆಲಸ ಕಲ್ಪು ಜೋಲಪ್ಪ ಇಡೀ ದಿನ ನೀ ಕೆಟ್ಟಿಗೆ ಪನ್ಪುನ್ ಮಾರೈತಿ ನಿನ್ನ ಹಾಡಿದ್ದಾಲ ಪನೊಂದಿಜ್ಜಿ ನಿಕ್ ಪಾತಿರ ಕಲ್ಪಾದಿನೇ ಯಾನು ಇದೆಂಕೆ ಪಾತಿರ್ವನಾಯಿ ಅಯ್ಯೋ ದೇವರೇ ಎಲ್ಲ ಏರೇರು ದಾದ ಬಾಮ ಬಾಯಿಡ್ ಪಾತಿರ್ವೇರ ಪುರಾ ಕಿಬಿ ಕುಡ್ದು ಕೇನೋಡತ್ತ ಮಲೇರ್ ದಾಸ್ರ ಮೂಲ್ ಕೆಲಸ ಕಲ್ಪು ಜೋಲತ್ತಪ್ಪ ದೇವರೇ ಆವಮ್ಮ ಎಂದಾದ ಕೆಲಸ ಮಲ್ಪುಟ್ ಪಂದೆ ಹಾ ಕಜ ಹೊಡ್ತದು ಬೊಕ್ಕ ನೆಲ ಒರೆಸದು ಸಿಂಕಡು ಬಾಜನ ಬೂರ್ದು ಒಂಜಿ ರಾಶಿ ಅವೆ ಪೂರ ದೆಕ್ಕದ ಪಾಡು ಬೊಕ್ಕ ಅಂಚನೆ ಅಡಿಗೆಲ್ಲ ಮಂತು ಬಿಡಾವ ಓ ಅವು ನನ್ನ ದಾದ ಬೇಲೆಂಡು ಅವೆನ್ ಪೂರ ನಾಡ್ದು ಎಂಕ ಪಂದು ಬಿಡ್ಲೆ ಯಾನ್ ಬೋರಾನೆ ಒಟ್ಟಿಗೆ ಪೂರ ಕೆಲಸ ಎಲ್ಲ ಮಂತು ಬಿಟ್ಪೆ ಮಾತ್ರ ಈರು ಬಾಯಿ ಮಾತ್ರ ಬುಡಚ್ಚಿ ಆರಾಮ ತೊಳ್ಕೊಳ್ಳಲೆ ಓಕೆ ಈ ಅಂಚನೆ ಪೂರ ನುಂಗು ದಿನ ಕುಂಟುನ್ನ ಪತೊಂದು ಬತ್ಬಿಡಾವ ಜೋಕುಲ್ನ ಕೈಟ್ ಕೆಲಸ ಮನ್ಪಾದು ಆರಾಮದ ಎಂಚ ಕುಲ್ಲೋಡನ್ ಗೊತ್ತಾಡತ್ತೆ ತೂದುನಿ ಕುಲ ಕಲ್ಪಲೆ ಬೊಕ್ಕ ಕಳ್ಳ ಮನ್ಪಾಲೆ